ನಮಸ್ಕಾರ ನಮ್ಮ ಮಾತನ್ನ ಕಣಕ್ಲೆ ನಿಗಲೆನ ವಿಡಿಯೋ ಸುರು ತುಪ್ಪಂದ ಅತ್ತಂದೆ ಈತನ ತೂದು ಸಬ್ಸ್ಕ್ರೈಬ್ ಮನ್ಪಂದೆ ಇತ್ತನಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಂದಿತ್ತನಡ ತಪ್ಪಂದೆ ಕೆಂಪು ಬಟನ್ ಸಬ್ಸ್ಕ್ರೈಬ್ ಬಂದುಂಡು ಐನೂರು ತಿಂಗ್ ಸಪೋರ್ಟ್ ಮಲ್ಪ್ಲೆ ಅಂಜನೆ ವಿಡಿಯೋ ಲೈಕ್ ಮಲ್ಪ್ಲೆ ನಿಗಲ ದೋಸ್ತಿನಕ್ಲೆ ಮತ್ತ ಈ ವಿಡಿಯೋದ ಲಿಂಕ್ ಮಾತಾಡಲಿ ಶೇರ್ ಮಲ್ಪ್ಲೆ ಅಂಜನೆ ಅಕೇರಿ ಮುಟ್ಟು ತೂದು ಎಡ್ಡ ಹತ್ತಿರ ಹಾಲ್ ಹತ್ತಿರ ಅದಲ್ಲ ಸಜೆಷನ್ ಸೊಲ್ಯೂಷನ್ ತಲ ಇತ್ತಿನ ಕಮೆಂಟ್ ಬರೆದು ಬರಲಿ ಅಂಚನೆ ಬಲಿ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಆಗ. ಒಂಜಿ ಮರ ಜೋರು ಬರ್ಸ ಬರೋನುಂಡು ಬರ್ಸ ಬರೋನು ಉಪ್ಪುನಂಚಿನ ಸಂದರ್ಭಡು ಮರತ ಮುದೇಲ್ಡ್ ಮಸ್ತ್ ಎಲ್ಲೆಲ್ಲಿ ಪಂತಿ ಬಲ್ಲೆ ದೈ ಪೂರ ಇತ್ತುಂಡು. ಈ ಮಾತ ದೈಕ್ಲು ಎನ್ನೊಂದು ಇತ್ತುಂಡು ಇಂದು ಕಡಪುಡ್ನು ಬರ್ಸ ಈ ಮರನೇ ಮಲ್ಲ ಮರ ಉಂಡು ಐತ ಅಡಿಟ್ ಎಂಕ್ಲು ಉಲ್ಲ ಅಂಚನೆ ಅವೇ ಬರ್ಸ ಕಡಪುಡ್ದು ಎಂಕ್ಲೆಗೆ ಮಾತ ಚಂಡಿ ಮಲ್ಪುನು ಎಂಕ್ಲೆ ಮಾತ ನೀರು ಕೊರ್ಪುನು ಎಂಕ್ಲೆ ಮಾತ ಆಹಾರ ಕೊರ್ಪುನು ಎಂಕ್ಲೆ ನೀರೆಲ್ಲಿ ಕೊರ್ಪುನು ಪಂಡು ಅವು ಎನ್ನೊಂದಿತ್ತು. ಅಂಚನೆ ಯಾಪಲ ಐಟ ನಟ್ಟೊಂದಿತ್ತು ಒಂಚೂರು ಅರಗಲ ಬಣ್ಣಗ ಬರ್ಸ ಬರಲಿ ಪಂಡು ದೇವೇರೆ ಪಂಡು ನಟ್ಟೊಂದಿತ್ತು ಪಂಡ ದೇವೇರು ಪಂಡು ಅವು ಆ ಮರನ ಎನ್ನೊಂದಿತ್ತು ಎಲ್ಲಿ ದೈಕ್ಲು ಪೂರ ನೇನು ತೂದು ಮಸ್ತ್ ಖುಷಿ ಆವೊಂದಿತ್ತು ಈ ಮೊಳ್ಳ ದೈಕ್ ಮೊಳ್ಳ ಮರಕ್ ದಾದ ಪಂಡ ಯಾವನೇ ಮೊಲ್ಲ ಎನ್ನ ಕೈತಾಲ್ ಮಸ್ತ್ ಗಿಡ ಮರಕ್ಲುಂಡು ಐನ್ ಮಾತ ಸಾಂಕುನಿ ಆನ್ ಬರ್ಸ ಕಡಪುಡ್ನಿ ಆನ್ ದೊಂಬು ಕಡಪುಡ್ನಿ ಆನ್ ಮೆಂಚಿ ತೆಡಿಲು ಮಾತ ಮಲ್ಪುನಿ ಆನ್ ಗಾಲಿ ಬರ್ಪವನಿ ಆನ್ ನೀರು ಕೊರ್ಪವನಿ ಆನ್ ಅಂಚನೆ ಮಣದಟ್ಟು ನೀರು ಉಂತವನು ಯಾನ್ ಅಂಚನೆ ಮಾತಲ ಯಾನೆ ಪನ್ಪುನಂಚಿತ್ತಿನ ಒಂಜಿ ಮೊಳ್ಳೊಂಜಿ ಆಲೋಚನೆ ಇಟ್ಟಿತ್ತು ಸ್ವಾರ್ಥದ ಆಲೋಚನೆ ಅಹಂಕಾರದ ಆಲೋಚನೆ ಇಟ್ಟಿತ್ತು. ಇಂಚನೆ ಸುಮಾರು ಸಮಯ ಕರೆಂಡು ಒಂಜಿ ವರ್ಷ ಬರ್ಸ ಬತ್ತನೆ ಹೆಚ್ಚಿ ಅರೆಗಲ ಬರೋದು ಬನ್ನ ಮಾರ್ಚ್ ಏಪ್ರಿಲ್ ಮೇ ಬರೋದು ಬನ್ನಗನೆ ಕೈತಾಲ್ದ ಗಿಡಕ್ಲು ದೈಕ್ಲು ಪಂತಿಗಳು ಪೂರ ಶಾಸ್ತ್ರ ಪ್ರಾರ್ಥನೆ ಮಾಡೋ ಸ್ಟಾರ್ಟ್ ಮಾಡ್ತಾರೆ ಮಲ್ಲ ಮಾರಾಟ ಇದು ಎಂಕ್ಲೆಗ್ ನೀರು ನೀರು ಅಗತ್ಯ ಉಂಡು ಎಂಕ್ಲೆಗ್ ಆಹಾರ ಎಂಕ್ಲೆಗ್ ಗಾಳಿ ಕಮ್ಮಿ ಆವೊಂದುಂಡು ಎಂಕ್ಲೆಗ್ ದಮ್ಮು ಕಟ್ಟೊಂದುಂಡು ಬೆಚ್ಚ ಆವೊಂದುಂಡು ನೀರು ಕೊರ್ಲಿ ಬರ್ಸ ಕಡಪುಡ್ಲಿ ಪಂದ್ ನೇನು ಕೇಂದ್ ಮೆಕ್ಕು ಮುಲ್ಲ ಜಂಬಸರೋಡು ಗಾಳಿ ಕಡಪುಂಡು ಫುಲ್ಲು ಗಾಳಿ ಪಂಡ ಗಾಳಿ ಬತ್ತನ ಬರ್ಸ ಮಂಚಿ ಗಾಳಿ ಕಡಪುಂಡು ಅಂಚನೆ ಚೌಳಿ ಮಂತುಂಡು ಬರ್ಸ ಬೈಜಿ ಬರ್ಸನೆ ಬೈಜಿ ಮಸ್ತ್ ಟ್ರೈ ಮಂತುಂಡು ಬರ್ಸನೆ ಬೈಜಿ ಲಾಸ್ಟ್ ಲಾಸ್ಟ್ ನೆಕ್ಕಲ ಬೆಚ್ಚ ಆವೊಂದು ಬತ್ತನೆ ಈ ಮರಕ್ಕಲ ದಾಲ ಮಲ್ಪುಲ ಗೆಜ್ಜಿ ಬೆಚ್ಚ ಆಂಡ್ಲ ದಾದ ಮಲ್ಪುಂಡು ಬೆಚ್ಚಗ್ ಅವು ಉಪ್ಪುನಿ ದೊಂಬುಡು ಮರ ಅಂಚನೆ ಬೆಚ್ಚಗ್ ದಾಲ ಮಲ್ಪೆರೆ ಆಪುಜಿ ಅಂಚನೆ ಬಂಗ ಒತ್ತು ಯಾನ್ ಕಡಪುಡು ನೆಕ್ಸ್ಟ್ ಕಡಪುಡು ನೆಕ್ಸ್ಟ್ ಕಡಪುಡು ನಿಕ್ಕುಲು ಎಂಡ ನಲ್ಲ ಹೆಚ್ಚು ಪ್ರಾರ್ಥನೆ ಮಲ್ಪುಡು ಎಂಡ ಪ್ರಾರ್ಥನೆ ನಿಕ್ಲು ಮಲ್ತನೆ ಯಾಯಿಜಿ ಅಂಚ ಪೂರ ಈ ಎಲೆ ದೈಕ್ಲಡ ಮರ ಪಂಡುಂಡು ಮಸ್ತ್ ನಟ್ಟುಂಡು ನಟ್ಟು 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 ದೈಕ್ಲು ಮಾತ ಮುದೆಲ್ ಮಾತ ಬೆಚ್ಚಾನಗ ದೈಕ್ಲು ಒಂಜೊಂಜೆ ಸೈಯರ್ ಸ್ಟಾರ್ಟ್ ಮಲ್ತುಂಡು ಒಂಜೊಂಜೆ ನುಂಗುದು ಸೈತು ಪೋವೊಂದು ಬತ್ತುಂಡು ಮಾತಲ ಸೈತುಂಡು ಅಕೇರಿ ಬರ್ಸ ನಲ್ಲ ಬತ್ತುಜಿ ಗಾಳಿ ಕಡಪುಂಡು ಚೌಳಿ ಮಲ್ತುಂಡು ಎಂಚಾನ್ಲ ಬರ್ಸ ಬರ್ಪುಜಿ ಬೆಚ್ಚ ಬೆಚ್ಚ ಆವೊಂದು ಪೋಂಡು ದೊಂಬು ಜಾಸ್ತಿ ಆವೊಂದು ಬತ್ತುಂಡು ಸೂರ್ಯನ ಕಿರಣ ಜಾಸ್ತಿ ಆವೊಂದು ಬತ್ತುಂಡು ಭೂಮಿಗೆ ದಾಲ ಮಲ್ಪಲಗ ಆಯ್ಚಿ ನೆತ್ತಲ ಒಂಜೊಂಜಿ ಇರ ತಾಳೊಂದು ಬತ್ತುಂಡು ಗೆಲ್ಲುಗಳು ತಾಳೊಂದು ಬತ್ತುಂಡು ನುಂಗೊಂದು ಬತ್ತುಂಡು ಬೆಚ್ಚ ಏರೊಂದು ಬತ್ತುಂಡು ನೆಕ್ ದಾಲ ಮಲ್ಪಲಗ ಇಜ್ಜಿ ಮರ ಅಪ್ಪಗನೆ ಆ ಮರಕ್ಕೆ ದೇವರ ನೆನಪಾಂಡು ಯಾಪ ಮುಗಲ್ ಸೃಷ್ಟಿ ಮಂತನ ಭೂಮಿ ಸೃಷ್ಟಿ ಮಂತನ ಬರ್ಸ ಸೃಷ್ಟಿ ಮಂತನ ನೀರು ಸೃಷ್ಟಿ ಮಂತನ ಗಾಳಿನ ಮಾತನ ಸೃಷ್ಟಿ ಮಂತನ ಚಿತ್ರ ಭಗವಂತನ ನೆನಪಾಂಡ ಆ ಮರಕ್ಕೆ ಅಪ್ಪಗ ಅಚಾನಕ ಪಂಡ ದೇವರೇ ಯಾನ್ ತಪ್ಪು ಮಂತೊಂದುಲ್ಲೆ ಇಡೀ ಪ್ರಪಂಚ ಈರ್ ಬರ್ಸನ ತೋಜಾಯಿನ್ ನೀರಿನ ತೋಜಾಯಿನ್ ತೆಡಿಲ್ ಮಿಂಚಿ ಮಾತೆಲ್ಲ ಈರ್ ತೋಜಾಯಿನ್ ಯಾನ್ ಕಾಲ ಐತೊಂಜಿ ಮಾಧ್ಯಮ ಉಪ್ಪುನ ಬರ್ಸ ಬಣ್ಣಗ ಯಾನ್ ಚಂಡಿ ಮಂತೊಂದು ಉಪ್ಪುನಾತೆ ಭೂಮಿಗೆ ನೀರು ಒಯ್ಪವನಾತೆ ಎಂಡ ದಾಲಜಿ ಪೂರ ಈರ್ಡನೆ ಪಂದು ಪ್ರಾರ್ಥನೆ ಮಂತನೆ ಅಪ್ಪಗನೆ ಮುಗಲಾಂಡು ಎಡಿಲ್ ಮೆಂಚಾಂಡು ಗಾಳಿಯಾಂಡು ಬರ್ಸ ಭೂಮಿಗೆ ಬತ್ತು ತೂಲೆ ಈ ಒಂಜಿ ಕತೆ ಹಿಂಗೆ ಮಸ್ತ್ ಇಷ್ಟ ದಾದ ಪಂಡ ಮೋಟಿವೇಶನ್ ಸ್ಟೋರಿ ಪನೊಲಿ ಪನ್ನೊಂಜಿ ನನೊರೆನ ನಮ ಆ ರೀತಿ ಒಂಜಿ ಮನುಷ್ಯ ನನೊರೆನ ತನ್ನ ಹಂಗಡ್ ದೀವನೆ ಈ ಮರ ಪಂಡ ನರಮನೆ ಉದಾಹರಣೆ ಪನೊಲಿ ಈ ಮರ ಪಂಡ ವ್ಯಕ್ತಿ ಒಂಜಿ ವ್ಯಕ್ತಿ ನಮ ಅದುಪ್ಪು ನಿಕ್ಲಾದುಪ್ಪು ಏರ್ಲಾದುಪ್ಪು ನನೊರೆನೆ ಆ ರೀತಿ ಹಂಗಡ್ ದೀದುಪ್ಪು ನಮ ನನೊರಿ ನಮ್ಮ ಕೈ ಮಿತ್ತುಪ್ಪೋಡು ಕೈ ತಿರ್ತುಪ್ಪೋಡು ನಮ್ಮಡ್ದು ಮಿತ್ತಾಯ ಪರ ನಮ್ಮಡ್ದು ಹೆಚ್ಚು ಕಲ್ಪರವಲ್ಲಿ ನಮ್ಮಡ್ದು ಹೆಚ್ಚು ಪುಗರ್ತೆ ಆಗದಿಕ್ಕರಲ್ಲಿ ನಮ್ಮಡ್ದು ಹೆಚ್ಚು ಪುದರ್ ಬರ್ರವಲ್ಲಿ ಎಂಕೆ ಬರ ಪುದರ್ ಯಾನ ಏನು ಸಾಂಕಣ ಜನ ಎನ್ನ ಹಂಗಡ ಹಾಪೋಡು ಎನ್ನ ಒರಿದಿನ ತಿನ್ನೋಡು ಎನ್ನ ಎಂಜಲ್ ತಿನ್ನೋಡು ಯಾನ್ ಕುರ್ನೇನು ಮಾತ್ರ ದೆತ್ತು ನೋಡ ಯಾನ್ ಮಾತ್ರ ಉಪಕಾರ ಪನ್ಪುನಚಿತ್ತ ನಮ್ಮ ಸ್ವಾರ್ಥದ ಅಹಂಕಾರ ನಮ್ಮ ಬಾಳೊಂದುಪ್ಪು ನಾವು ಬದುಕೊಂದುಪ್ಪು ಇಂಚಿತ್ತಿನ ಜನಕ್ಕೆ ನಂಚಿನ ಕತೆ ತುಲೆ ಮಾತಿರ್ಲ ಸೈಪೇರು ಒರಿಯ ನೀರಾವರಿ ಕಿರಿ ದಯವಂಡ ಆಯ್ ಬದುಕಿರವಲ್ಲಿ ಆಯ್ ಎಂಕ್ ಸತ್ತು ಆಯ್ ನನ್ ಕಿರ್ಪೆ ಆಯ್ ಉಪ್ಪುರ್ಚಿ ಪ್ರಪಂಚ ಈ ಕಿರ್ಪನ ಗೊತ್ತಿಜ್ಜಿ ಬೇಗಲ ಸಾವುಂಡು ಪಂದು ತುಲೆ ಏತೊಂಜಿ ಎಡ್ಡೆ ಸ್ಟೋರಿ ನಿಗ್ಲಿ ಈ ಕತೆ ಇಷ್ಟ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಎಂಚಾತನ ಬಂದು ಒಂಜಿ ಬರೆದು ಪಾಡ್ಲೆ ಸ್ಟೋರಿ ಎಂಚಾತನ ಬಂದು ಒಂಜಿ ಬುಕ್ ಕುಡ್ದು ಎನ್ನನೆ ಬರೆಯನಂಚಿನ ಬುಕ್ ಕುಡ್ದು ದಿತ್ತಿನಂಚಿತ್ತಿನ ಒಂಜಿ ಸ್ಟೋರಿ. ಈ ಪ್ರಪಂಚದ ನಮ್ಮ ತೂಪುನ ನಂಚಿತ ಅನೇಕ ನಡತುಂಡು. ಜಾತಿ ಆದುಪ್ಪು, ವರ್ಣ ಭೇದ ಆದುಪ್ಪು, ಪಾತೆರದ ಭೇದ ಆದುಪ್ಪು, ಕಪ್ಪು ಬೊಲ್ದಾದುಪ್ಪು, ಇಂಚಿತ್ತಿನ ಮಾತ ಬೇದರ ಜನಕ್ಲೆನ ಒರಿಗೊರಿಯನ್ ತೀರ್ಥ ಮಂತೊಂದುಪ್ಪುವೆರ್. ಬೇತೆ ಬೇತೆ ರೀತಿಯ ಜಾತಿ ಭೇದ ಈ ಪ್ರಪಂಚ ನಮ್ಮ ದೇಶಡ್ ಮುಖ್ಯವಾದ ಉಂಡು. ಅಂಚನೆ ಬೇತೆ ದೇಶಡ್ಲ ಉಂಡು. ಪ್ರಪಂಚಡ್ ನರಮಣಿ ಪನ್ನ ಸ್ವಾರ್ಥ ಅಹಂಕಾರದ ಜನ ಅಂಚನೆ ಇಂಚಿತ್ತಿನ ಮಾತ ಬುಡ್ನನೆ ನಮ್ಮ ಒಂಜಿ ಎಡ್ಡೆ ಬಾಳ ನಮಕ್ ತಿಕ್ಕುಂಡು. ಇಂಚಿತ್ತಿನ ಮಾತ ಬುಡ್ನನೆ ನಮಕ್ ನಿಜವಾಯಿನ ಇಂಚಿತ್ತಿನ ನಮ್ಮ ಒಂಜಿ ಸೃಷ್ಟಿಕರ್ತೆ ಪನ್ಪುನ ಒಂಜಿ ಜನ ಉಂಡು. ಆ ಜನಟ್ಟ ನಮ ಆ ಜನದ ನಮ್ಮ ತಿರ್ತ್ ಆ ಜನಕ್ಕೆ ಮಾತಿರ್ಲ ಒಂಜಿ ಅಂಚನೆ ಅದು ನಮ ಇಂದೇನ ನೋಡು ಎನ್ನ ಕೈ ತಿರ್ತು ಯಾನ್ ಮಾತ್ರೆ ಯಾನ್ ಮಲ್ಪುನ್ ಮೊಕುಲೆಗ್ ಮಾತ್ರೆ ಪಂಡ ಎನ್ ಯಾನ್ ಮಲ್ತಿನ ಮಾತ್ರೆ ಬೇತೆ ಏರ್ನಲ ಸರಿ ಇಜ್ಜಿ. ಯಾನ್ ಮಲ್ತಿನ ಸರಿ ಅಕ್ಲೆ ಮಲ್ತಿನ ತಪ್ಪು, ಅಕ್ಲೆ ದಾಲ ತೀರಂದ್. ಈ ಪ್ರಪಂಚಡ್ ಯಾನೇ ಮಲ್ಲ ಇಂಕೆ ಮಾತ ಗೊತ್ತು ಯಾನೇ ಸೃಷ್ಟಿ ಮಂತನು ಅಂಚೆನ್ನರ ಬಲ್ಲಿ ಪಂಡ ಅವೇ ಮಲ್ಲ ಒಂಜಿ ತೊಂದರೆ ಅದು ನಮಕ್ ಲಾಸ್ಟ್ ನಮಕ್ ತಿರುಗಿದ ಮುಟ್ಟರ ಸಾಧ್ಯತೆ ಉಂಡು. ಐಕೋಸ್ಕರ ಈಗ ಅದನ್ನ ಆಯ್ನಾತ ಶೇರ್ ಮಲ್ಪಲೆ ಮಾತೆರೆಗ್ಲೆತ್ತಾಡು, ಅಜ ಎನ್ನ ಚಾನೆಲ್ ಎಲ್ಲ ಮಾತೆರೆಗ್ಲೆತ್ತಾಡು. ಮಾತ ಒಂಜಿ 4 ಜನ 2 ಜನ ತೂಪುನಂತ ಮಾತ ಒಂಜಿ 1,000 2,000 ಜನ ತೂಪುನಂಚಿತ್ತನ ಒಂಜಿ ಪ್ರಯತ್ನ ನಮ್ಮ ಮಾತೆಲ್ಲ ಒಟ್ಟಾದ್ ಉಂತುಗ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪೊಂದು ವೀಡಿಯೋ ನಂತವೆ ನಾನೊಂಜಿ ಸರ್ತಿ ನಾನೊಂಜಿ ವೀಡಿಯೋ ಒಟ್ಟುಗು ತಿಕ್ಕ. ಜೈ ತುಳುನಾಡು.